ನಮಸ್ತೆ ಮಾತೆರಿಗ್ಲ, ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇತ್ತೆದೊಂಜಿ ವೆದರ್ ತುಲೆಗೆ ದೊಂಬುಲ ಐದಿರಿಟೆ ಬರ್ಸಲ ಬರೋದು, ಬರ್ಸ ಬರೋದು ತೋಜನೆ ನಿಕ್ಲೆಗೆ. ಜೋರು ದೊಂಬುಲ ಕಾಯಿಂಡು. ಈ ವೆದರಿಗೆ ನನ್ನ ಮನೆಗೆ ಜ್ವರ ಪೂರ ಬರು ಬೊಕ ಇಂಚ ಬರ್ಸಾತುಂಡಂದತಿ ಎಲ್ಯ ಜೋಕ್ಲೆ ಮಾತ ಪಕ್ಕ ಶೀತ ಜ್ವರ ಅಂದ್ ಬರ್ಪುನಿ. ಅಂಚ ದಾದನ ಬರ್ಸದೊಟ್ಟಿಗೆನೆ ದೊಂಬುಲ. ತುಲೆ ಇನಿ ನಮಕ್ ಕೋರಿ ಬರ್ತದೆ ಸಂಡೆ ಹಿಡ್ದಾರ. ನೆತ್ತ ಮಾಮೂಲಿ ಏಪಲ ಸುಕ್ಕನೆ ಮನ್ಪುನೆ ತೆಂಚಿನೆ ಮನ್ಪುಗ ಪಂಡದು ಬಾಜನದಲ್ಲ ರಾಶಿ ಬೂರ್ದು ನಾನು ನೆನ್ ಪೂರ ದೆಕ್ಕದು ಬೊಕಷ್ಟ ಕಚ್ಪುದೊಂಜಿ ಬೇಲೆ ಸುರು ಮನ್ಪುಗ ಅಂದ್ ಮಂತ್ ಕೊರ್ಪೆ ಪಂಡೇರು, ಕ್ಲೀನ್ ಮಂತ್ ಕೊರ್ಪೇರಿಗೆ ಹಸ್ಬೆಂಡ್. ಅಂಚ ಅಂಚೆನೆ ಇನಿ ಕೋರಿಗೆ ಕೊತ್ತಂಬರಿ ಸೊಪ್ಪು ಬೋಡತ್ತೆ, ಕೊತ್ತಂಬರಿ ಸೊಪ್ಪು ಲಗನ ಇದ್ದೀರಿ. ಶುಂಠಿ ತುಲಿಗೆ ಮಲ್ಲ ಅದೇ. ಬೊಕ್ಕ ನೀರುಳ್ಳಿ ಇಂದು ಇಂಕ್ ನೀರುಳ್ಳಿ ಅಂತ ಖರ್ಚು ಜಾಸ್ತಿ ಅವೆ ಪಂಡ ಕೋರಿಗೆ ಪೂರ ಗಮ್ಮತ್ತು ಪಾಡುವ ನೀರುಳ್ಳಿ. ಅಂಚ ಏತ್ ನೀರುಳ್ಳಿ ಇತ್ತನಲ್ಲ ಅಜ್ಜಿ ತುಲೆ ನೀರುಳ್ಳಿಗೆ ರೇಟ್ ಜಾಸ್ತಿ ಆಯ್ತು. ಕೋರಿದ ಸುಕ್ಕ ಮನ್ಪುಗ ಪಂಡದು ನೀರುಳ್ಳಿ ಫ್ರೈ ಮಂತು ಒಂದುಲ್ಲೆ. ಇನಿ ಮನ್ನದ ಬಿಸಲೆಡೆ ಕೋರಿದ ಸುಕ್ಕ ಮನ್ಪುಗ ಪಂಡದು ದಾನೆ ಪಂಡ ಸುಕ್ಕದ ಒಂಜಿ ಐಟಮ್ ಎಂಕ್ ಮನ್ನದ ಮನ್ನದ ಬಾಜನಡ್ ಪನ್ಪೆರೆ ಬಾರಿ ಪೋಡಿಗೆ ಆಪುಂಡು. ದಾಯೆ ಪಂಡ ಒಲ್ಲ ಕೈಲ್ ತಾಕುದು ಮಿನಿ ಬಿಸಲೆ ಕಟ್ಟ ಆಪುಂಡು ಪಂಡದು. ಆಂಡ ಇನಿ ಧೈರ್ಯಡ್ ಮಂತೊಂದುಲ್ಲೆ. ದಾಯೆ ಪಂಡ ಸಾರು ಪೂರ ಮನ್ಪುನಿ ಅಂಡ ಎಂಕ್ ತೊಂದರೆ ಇಜ್ಜಿ, ತಲ ಆತ್ ನಮಕ್ ಮಗುಪೆರೆ ಪೂರ ಇಪ್ಪುಜಿ. ಆಂಡ ಸುಕ್ಕ ಒಂಜಿ ಚೂರು ತಾರಾಯಿ ಪಾಡ್ದ್ ಅಂಚಿ ಇಂಚಿ ಮಗ್ಪೊಡತೆ. ಅಂಚ ನಮಕ್ ಇನಿ ಟೈಸನ್ ಕೋರಿದ ಸುಕ್ಕತೆ ಪಂಡ ಊರ್ದ ಕೋರಿದ ಸುಕ್ಕದ ಲೆಕ್ಕನೆ ಆಪುಂಡು. ಮಣ್ಣದ ಬಿಸಲೆಡ್ ಪೂರ ಮಂತುಂಡ ಐಕ್ ಸಲದ ಮನ್ಪುನಿ ಯಾನ್. ಅಂಚ ಎನ್ನ ಹಸ್ಬೆಂಡ್ಲ ಪಂಡೇರ್ ಇನಿ ಐಟೆ ಮನ್ಪುಂದು. ಅಂಚ ಸುಕ್ಕ ಒಂಜಿ ಟೈಸನ್ ಕೋರಿದ ಸುಕ್ಕ ಎಲ್ಲ ತುಲೆ ಬಾರಿ ಶೋಕ್ ಆಪುಂಡು ಮಾತ್ರ ಊರ್ದ ಕೋರಿದ ಲೆಕ್ಕನೆ. ಅಂಚ ಐತೆ ಕೋರಿ ಪಾಡೊಂದುಲ್ಲ. ಕೋರಿಲ ಇಂತ ಬಾರಿ ಎಡ್ಡೆ ಇತ್ತುಂಡು, ಮಸ್ತ್ ದಿನ ಆಂಡತೆ ನಮಕ್ ಇಜ್ಜಂದೆಲ. ಬಯ್ಯದ ಚಾಗ್ ಒಂಜಿ ನೀರು ದೋಸೆ ಮನ್ಪುಗ ಮಂತೊಂದುಲ್ಲೆ. ಪಂಡ ಮಧ್ಯಾಹ್ನ ಕೋರಿ ಸುಕ್ಕ ಮಂತುದೈತೆ, ಈಗ ನೀರು ದೋಸೆ ಒಂಜಿ ಎಡ್ಡೆ ಆಪುಂಡು ಉಂದು. ಬೊಕ್ಕ ನಮ್ಮ ಕಾವಲಿಗ್ ಖಾಲಿ ತರೆದೆಣ್ಣೆನೆ ಪಾಡ್ಂಡ ಲಕ್ಕುನೆ ಜೆವೆ ನಡು ಕರ್ಂಚುನಿ. ಅಂಚನೆ ಎಳ್ಳೆಣ್ಣೆಲ ತಾರೆದೆಣ್ಣೆಲ ಮಿಕ್ಸ್ ಮಂತುದು ಮೈಪುನಿ ದೋಸೆ. ಅಪಗಂಡ ಒಂಚೂರು ಸೋಕು ಲಕ್ಕುಂಡು, ಕರ್ಂಚುಜಿ. ಅಂಚ ತುಲೆ ದೋಸೆ ಮಂತುಂಡ ಒಂಜಿ ಸಮಸ್ಯೆ ತುಲೆ ಫುಲ್ಲು ರಟ್ಟುಂಡು ಅವ. ಈಗ ಮೈಪುನಗ ಬೆಚ್ಚಗ್ ರಟ್ಟುನಿ ಅವೆ ಗ್ಯಾಸ್ದ ಮಿತ್ತ್ ಪೂರ. ಯಾನ್ ಬೊಕ್ಕನೆ ಒರನೆ ಕ್ಲೀನ್ ಮನ್ಪುಕ ಪಂಡದು ಬುಡ್ನಿ. ಚಾಲ ಕೊದಿಯರೆ ದೀತೆ. ಅಂಚನೆ ಮುಲ್ಲೊಂತೆ ದೋಸೆ ಮಂತ್ ದೀಯೆ. ಚೆನ್ನ ಮಾತ ಆದ್ ಪರ್ಕಾಂದ್ ಯಾನ್ ಬಂದ ಒಂತೆ ಕಡೆಯಿನಲ ಜಾಸ್ತಿ ಆಂಡ್. ನೆನ್ನೆ ಫ್ರಿಜ್ ದೀದ್ ಬುಡ್ನ ಎಲ್ಲ ಕಾಂಡೆಗ್ ಆಪುಂಡತೆ. ಐಕ್ ಇತ್ತೆನೆ ಕಡೆ ದೀನಿ ಯಾನ್. ಕಾಂಡೆಲ ಮಸಾರ ಮಾಸರಡ್ ಮನ್ಪೊಡು. ನುರ್ಗೆದ ಗೆಲ್ಲುಗೆಂದು ತೋರುಂಡು ಕಡೆ ನೆತ್ತಿತ್ತು ನೆನ್ನಿತ ನಡೋಡು ಅಂದ್ ಪನೊಂದುಲ್ಲೆರ್. ಒಲ್ಪ ನಡ್ಪುನಿಂದ್ ಗೊತ್ತಿಜ್ಜಿ. ವಾ ಪ್ಲೇಸ್ಡ್ ಕ್ಲೀನ್ ಆವೊಂದುಂಡು. ಸಂಡೆ ಎಲ್ಲ ಇಂಚೇನೆ ಮತ್ತೆ ಪಂತಿಗೆ ಎತ್ತುನ. ನೆಕ್ಸ್ಟ್ ಡೇ ಲಾಗ್ ಮಂತೊಂದುಲ್ಲೆ. ಇನಿ ನಮಕ್ ಬೂತಾಯಿ ದೆತೊನ್ನಿ, ಬಾರಿ ಎಡ್ಡೆ ಇತ್ತುಂಡು ಬೂತಾಯಿ. ಅಂಚ ನೆನ್ ಕ್ಲೀನ್ ಮಂತುದು ಪೂರ ದೀನಿ. ನೆತ್ತೊಂಜಿ ಸಾರು ಮನ್ಪುಗ ಪಂಡುದು. ಸಾರು ಮಂತುಂಡ ದಾದಂಡಲ ಪುಂಡಿ ಮಂತುಂಡ ಬಯ್ಯಡ್ ಐತ ಸಾರು ಎಡ್ಡೆ ಆಪುಂಡತೆ. ಕರೆಂಟ್ ಪೋಂಡು ಪಂಡುದು ಪ್ಲಗ್ ದೆತ್ತೀನಿ ಯಾನ್ ಕಡೆ. ಏತ್ ನಿಮಿಷ ಇಪ್ಪುನ ಕರೆಂಟ್ ಪೋಯಿನ ತೂಕ. ಪಂಡ ಬೊಕ ಪ್ಲಗ್ ಪಾಡ್ದ್ ಇತ್ತುಂಡುಂಡತೆ. ಒರಾನೆ ಕರೆಂಟ್ ಬರ್ಪುಂಡು ತುಲೆ. 7 ನಿಮಿಷ ಇಪ್ಪುನ ಕರೆಂಟ್ ಪೋಯಿನ. ನಾನೊಂಜಿ ಡ್ರೈ ಏರ್ ಉಂಟು ಕುಂಟು ಒರ ಕರೆಂಟ್ ಒಂಜಿ ಅರ್ಧಡ್ ಪೋಂಡ ಬಂಗನೆ ಮಿಷನ್ಡ್ ಪಾಡ್ನ ಕುಂಟು. ಬೊಕ್ಕ ಮೂಲು ತುಲೆ ಒಂಜೊಂಜಿ ತಾರಾಯಿ ಗೋಂಟಾಂಡ್ ಪಂದ್ ದೆತ್ತಿ ದೆತ್ತಿ ಈತ್ ತಾರಾಯಿ ಆತುಂಡು. ಗೋಂಟು ತಾರಾಯಿವೆ ಒಂಜಿಲ ಲಂಕುಜಿ, ಒಂಜಿಲ ಲಂಕುಜಿ. ಯಾನ್ ಅವು ಕಲೆದು ಒಂಜಿ ಅರ್ಧಗೆ ಬುಡ್ನಿ. ನನ ಪೂರ ಕಲೆದು ಒರ ಎನ್ ದೊಂಬುಡು ನುಂಗಂಡ ಎಣ್ಣೆ ದೆಪ್ಪೊಲೆತೆ. ಒಂಥರ ದೊಂಬುಲ ಬರ್ಸಲ ಬರೊಂತುಂಡು. ಇನಿ ಒಂಜಿ ಎಂಚಿನ ಬರ್ಸ ತುಲೆ, ಗುಡ್ಡೆಡ್ದ್ ನೀರ್ ಜಪ್ಪುಂಡು ತುಲೆಗೆ. ಭಯಂಕರ ಬರ್ಸವೆ, ತೆಡ್ಲೆಲ ಬರೊಂದುಂಡು. ಬಾರಿ ಬರ್ಸ ಇಲ್ಲೇ ರೋಡ್ ತೋಚ್ಪವೆ ನೀರು ಪಂಡ ಮಸ್ತ್ ಸಮಯ ಇಂಚ ಬರ್ಸ ಬರಂದೆ ಇನಿ ತುಲೆ ನೀರೇ ನೀರು. ಭಯಂಕರ ಬರ್ಸ ಪಂಡ ಗಾಳಿ ಬರ್ಸ ಪಂಡ ಮೂಲು ತುಲೆ ಅಡ್ಡ ನೆಟ್ಟಿತ್ತಂಡಲ್ಲ ಕಿರಳಿ ಹಾಕಿದ್ದು ಫುಲ್ ಚಂಡಿ ಆತಂತಲ್ಲ. ಕೋಡೆ ಬರ್ಸ ಬನ್ನಗ ಬನ್ನಗ ದುಂಬುಕಾಯಿ ಅಂತದೆ. ಇನಿ ಕಾಂಡೆನೆ ವೆದರ್ ಒಂಥರ ಚೇಂಜ್ ಇತ್ತೆ ಬತ್ತನ್ ಬತ್ತನ್ ಇಂಚಿನ ಗಾಳಿ ಪೂರ ಗಾಳಿ ತೆಡ್ಲು ಬನ್ನ ಪೋಡ್ಗೆ ಕರೆಂಟ್ಲ ಪೋತು ಇನಿ ಬಯ್ಯಡೆನ ದಾದನ ಕರೆಂಟ್. ಅನ ಕಜ್ಪುಲ ಆತಿಜಿ ಅಂಗ್ ಕಡೆತಿಜಿ ಕಜ್ಪು ಇನಿ ಕಾಂಡೆ ಲಂಚೆನೆ ಗಡಿ ಗಡಿ ಕರೆಂಟ್ ತಿಪ್ಪುನೆ ಕಡ್ಲಂಚೆನೆ ಮಿಷನ್ ಕುಂಟು ಬಾಡಿಯತೆ ಐಟ್ ಬೊಕ ಅವು ಮಾತ ಆದಾನಗ ಗಾಳಿ ಬತ್ತುಂಡು ಗಾಳಿಲ ತೆಡ್ಲಿಲ್ಲ ಎಂಚಿನ ಈ ಗಾಳಿಗ್ ಬಯ್ಯಡೆ ಕರೆಂಟ್ ಪಾಡುವೆರ ಅದಾದನ ಇನಿ ಬರುಸನೆ ಮಾತ್ರ ಅಂಚ ಬರ್ಸ ಬರಡ್ ಬರ್ಸ ಬರ್ಪುನೆ ಕತ ಅಂಚ ಒರಾನೆ ಗಾಳಿ ತೆಡ್ಲು ಮಾತ ಬತ್ತುಂಡ ಮಸ್ತ್ ಪೋಡಿಗೆ ಆಪುಂಡು. ಒಂತೆ ತೆಡ್ಲು ಕಡಿಮೆ ಆಂಡಿತ್ತೆ ಎಕಡ್ ಮಾತ ಜೋರು ತೆಡ್ಲು ಬರೊಂತುಂಡು. ಅಂಚ ಬಾಲೆಲ ಇತ್ತೆ ಜೆತ್ತುದಲ್ಲ ಅವೆ ಜೆಪ್ಪುನಗ ಎಂಕೊಂಜಿ ಎನ್ನ ಬೇಲೆ ಆಂಡ ಒಂಜಿ ಖುಷಿ ಆಪುಂಡು. ದಾದ ಪಂಡ ಬೊಕ್ಕ ಇಜ್ಜಿನ ಉಂಡತೆ ಬೆರಿಯೇ ಬರ್ಪುನಿ ಎನ್ನ ಬೆರಿಯೇ ಆ ಕರೆಂಟ್ ಬತ್ತುನವೇ ಪಾತೆರ್ನಗನೆ ಕರೆಂಟ್ ಬತ್ತುಂತಲೆ ಒಂಜಿ ಗುಂಜಿರಪ್ಪ ಕಡಪೆ ಅಂದಿದ್ದೀನಿ ಈ ಧೈರ್ಯ ಕರೆಂಟ್ದ ಇನ್ವರ್ಟರ್ ಇಡ್ಲ ಕಡೆ ಒಲಿ ಕಡೆಯರ ಬಲ್ಲಿಂದ ಅತ್ತ ಒರಾನೆ ಲೋಡ್ ಒಯ್ಪುಂಡು ಗೊತ್ತಾಂಡೆ ಅವು ಬಂಗ ಆಪುಂಡು ಐಕ್ ಯಾನಿತ್ತೆ ನುಪ್ಪು ದೀವೊಡು ನೀ ನುಪ್ಪುಗ್ಲ ಆಮೇಕ್ ಪೋಯರೆ ಐಕಿತ್ತಿನ ನುಪ್ಪುನೇ ಬೆಚ್ಚ ಮಂತದಿಯೆ ಬೊಕ್ಕ ಮೀನಿ ಒಂತೆ ಬರ್ಸದ ಅಂದು ಪೂರ ಕಡಿಮೆ ಪಂಡದು ನೀರ್ಲ ದಿಂಜ ದಿನಿ ಅಂತಲೆ ಕರಕ್ ಮಾತ ನೀರ್ ಮೈದ್ ರೆಡಿ ಮಂತದಿ ಇನಿ ನುಪ್ಪು ದೀಕ ಪಂಡದು ಬರ್ಸದೂನಾಗ ಓಲ ಬುರ್ಚಿದೋಜು ಪಂಡ ಎಂಕ್ ಬೊಕ ಬಾಲೆಗ್ಲ ಒಂಜಿ ಚೂರು ಅತ್ತೆ ಯಾವುಂಡು ಬೂತಾಯಿದ ಕಚ್ಪು ಒಂಜಿ ಸಾಮಾನು ಪೂರ ಫ್ರೈ ಮಂತಾಂಡ್ ಬೂತಾಯಿದ ರೆಸಿಪಿ ಪಾಡ್ದೇನು ಸಾರ್ದ ಪಂಡ ಇನ್ನಿತ್ತೆ ಒಂಚೂರು ಓಮ ಮಾತ್ರ ಒಂಚೂರು ಜಾಸ್ತಿ ಪಾಡ್ದೆ ಪಂಡ ಶೀತ ಆತನತೆ ಅಂಚ ತಾರಾಯಿಲ ಒಂಚೂರು ಮಸ್ತ್ ಪುಳಿ ಮುಂಚಿ ಮಂತಂಡಲ ಆಪುಜಿ ಈಟ್ ಆಪುಂಡು. ಈ ಮುರಣಿ ಮಗಕ್ ಜ್ವರ ಪೂರ ಬತ್ತುದು ಟ್ಯಾಬ್ಲೆಟ್ ಪೂರ ಪರ್ದು ಐನಾತ್ ಬೊಕ್ಕ ಈಟ್ ಆಪುಂಡು ಐಕ್ ಒಂಚೂರು ತಾರಾಯಿ ಪಾಡ್ನಿ ಇನ್ನಿತ ಬೂತಾಯಿದ ಕಶ್ಪುಗು. ಇನಿ ತೊಂದರೆ ಇಜ್ಜಿ ಶಾಲೆ ಪೋತೆ ಮಸ್ತ್ ಸುಸ್ತು ಪೂರ ಕಡಿಮೆ ಆತನ ಅಂಚೆನೆ ಜ್ವರ ಎಲ್ಲ ಕಮ್ಮಿ ಆತಂಡು. ಅರೆಪು ಕೊದಿಯರೆ ದೀಯೆ ಟೊಮೆಟೊ ಪೂರ ಪಾಡ್ದ್ ಸೋಕು ಬೆಯ್ಯಡ್. ಕರೆಂಟ್ದ ಬಗ್ಗೆ ಇಂಜಿನಿಕಲ್ಡ ಪನೊಡು ದಾದ ಪಂಡ ಕರೆಂಟ್ ಇಜ್ಜಿಂಡ ನಮ ಕರೆಂಟ್ ಇಜ್ಜಿ ಕರೆಂಟ್ ಇಜ್ಜಿ ಪನ್ಪ ಇತ್ತೆ ಯಾನೆ ನಿಕಲ್ಡ ಪಂಡೆ ಗಾಳಿ ಕರೆಂಟ್ ಪೋತುಂಡು ಬಯ್ಯಡ್ ಬರು ಪಂಡಿಜಿ ನಿಕಲ್ಡ ಪಾತೆರ್ನಗನೆ ಕರೆಂಟ್ ಬತ್ತುಂಡು. ಕರೆಂಟ್ ಬರೊಡಾಂಡುಂಡತೆ ನಮ್ಮ ಲೈನ್ ಮ್ಯಾನ್ ನಕುಲು ಒಂಜಿ ಬೇಲೆ ನಮ್ಮ ಮಿಚ್ಚೊಡು ದಾಯೆ ಪಂಡ ಪನ್ಪುನೆ ಮಸ್ತ್ ರಿಸ್ಕ್ದ ಬೇಲೆ ಅಕ್ಲೆಗ್ಲ ಒಂಜಿ ಫ್ಯಾಮಿಲಿ ಪೂರ ಇಪ್ಪೆರ್ ಆಂಡಲ ಒಂಜಿ ನಮಕ್ಕೋಸ್ಕರ ಪೋದು ಆ ಕರೆಂಟ್ ಒಂಜಿ ಸರಿ ಮಂತುದು ಇಂಚಿನ ಆತುಂಡು ನಮಕ್ ಗೊತ್ತಿಪ್ಪುಜಿ ಮೂರ್ಕುಲು ಪನ್ಪ ನಮ ಕರೆಂಟ್ ಇಜ್ಜಿ ಬತ್ತಿಜಿ ಬತ್ತಿಜಿ ಪಂಡ್ರೆ ಅಕುಲು ಅಲ್ಪ ಒಂಜಿ ಐನ ಬಂಗ ಬತ್ತ ನಮ್ಮ ಕರೆಂಟ್ ಮಾತ ಅಂದ್ ಮನ್ಪೆರತೆ ಇತ್ತೆ ನಮ್ಮ ಕತ್ತಲೆಗೆ ಫೋನ್ಡ ನಮ್ಮ ಫೋನ್ ಮಂತ್ ಪನ್ಪ ಅನ್ನ ಕರೆಂಟ್ ಇಜ್ಜಿ ಆ ಇತ್ತೆ ಬರ್ಪುಂಡು ಅಕ್ಕ ಅಂದ್ ಒಂತೆ ಪೊರ್ತಾನಗ ಬರ್ಪುಂಡು ಅಕ್ಲೆಗ್ ನಮ್ಮ ಏತ್ thanks ಪಂಡಲ ಯಾರಂದವೆ. ಮೀನ್ದ ಸಾರು ಶೋಕು ಕುದಿಂಡು ಓಮ ಪೂರ ಪಾಡ್ದ್ ಮಾ ಶೋಕು ಪರಿಮಳ ಬರೊಂದುಂಡು. ಬೂತಾಯಿಗ್ ಮಾತ ಓಮ ಪಾಡ್ಂಡ ಎಡ್ಡೆ ಮೀನೊಂಜಿ ಪಾಡ್ದ್ ಒಂಜಿ ಕೊದಿ ಬತ್ತುಂಡ ಕಶ್ಪದ ಬೇಲೆ ಆಂಡ್. ಮೀನ್ದ ಕಜ್ಪು ರೆಡಿ ಆಂಡ್. ನಾನೊಂಜಿ ಗಂಜಿಗ್ ಸೂ ಪೊತ್ತಂಗ ಅಂದ್ ಬಯ್ಯಲ ಆಂಡ್ ತುಲೆ ತಿಪ್ಪಿಗ್ ಒಂಚೂರು ಚೂರು ಬೊಂಜ ಪಾಡ್ದ್ ಡಿಸಿಲ್ ಪಾಡ್ದ್ ಪೊತ್ತಂಡ ಪೊತ್ತುಂಡು ಸೋಕುಡೆ. ಎಂಕ್ ದೀಕಾಂದ್ ನೆತ್ತ ಮೇಲ್ಗ್ ಬೊಂಜ ಪಾಡ್ದ್ ಪೊತ್ತಂಡ ಉಂಡತೆ ಪಾಕ ಪೊರ್ತು ಪೊತ್ತುಂಡು ಇಜ್ಜಿಂಡ ಪಕ್ಕ ತಿಪ್ಪಿ ತೆಕ್ಕುಂಡತೆ. ಐಕೆ ಯಾನ್ ಒಂಚೂರು ಬೊಂಜ ಪಾಡ್ದ್ ಪೊತ್ತೊನ್ನು. 4 ಗಂಟೆ ಒಂದು ಬತ್ತುಂಡು ನನ ಗಂಜಿ ದಿಂಡ ಬೈಪುಂಡತ. ರಾತ್ರೆದ ವನಸ್ಸುಗು ಬೂತೈದ ಕಶ್ಪುಂಡು ಐತ ಬರೀ ಕೊಂಚ ಆಮ್ಲೆಟ್ ಇಪ್ಪಾಡು ಪಂಡದು ಮಂತೊಂದುಲ್ಲೆ. ಆಮ್ಲೆಟ್ ಒಂಜಿ ಪಲ್ಟಿ ಪಾಡ್ದಾನು. ರೆಡ್ ಸೈಡ್ಲ ಸೋಕು ಕಾಯಿಂಡ ಎಡ್ಡೆ ಆಪುಂಡು ಆಮ್ಲೆಟ್. ಅಂಚನೆ ಇನಿತ ಬ್ಲಾಗ್ ನಂಜಿ ಎಂಡ್ ಮನ್ಪುಗ. ಇನಿತ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.